ಹಾಯ್ ಹಲೋ ನಮಸ್ತೆ ಮಾತಿರಿಗ್ಲ ಬೊಕ ಎಂಚೆಲ್ಲರು ಸೌಖ್ಯತೆ ದಾದ ವಿಷಯ ಪಂಡ ಇಂಕೊಂಜಿ ಕಿಂಜಪ್ಪುನಗದೊಂಜಿ ವಿಷಯ ನೆನ್ಪಾಂಡ ಅಂಚ ನಿಕ್ಲೆಡ್ ಒಂಜಿ ಪನ್ಕಂದೆ ಅನ್ಬತ್ತೆ ಅವು ಬೇಕದಲತ್ತು ಯಾನ್ ಅಕ್ಕಲ ಗೊಬ್ಬೊಂದಿತ್ತಿನ ಒಂಜಿ ಟಾಪಿಕ್ ನೆನ್ಪಾಂಡ ಏನ ಪಂಡ ಆ, ಒಂಜಿ ಪೂ ಕಟ್ಟುನ ಕಾಂಪಿಟೇಷನ್ ಪಂದ್ ಎನ್ನಲ ಅಕ್ಕನಲ ಅಂಚ ಐಟ್ ಏರ್ ಫಸ್ಟ್ ಏರ್ ಸೆಕೆಂಡ್ ಬರ್ಪೆರ್ ಐಟ್ಲಿಂಕ್ಲ ಪ್ರೈಸ್ ಮಾತ ಉಂಡು. ಅವು ಪೂ ಕಟ್ಟುನೆಂಚ ಉಂಡ ನಮ್ಮ ತುರೆತ ಬಿತ್ತು ಬಕ್ಕ ಕೆಂಬುಡದ ಬಿತ್ತು ಉಂದು ಮಾತ ಉಂಡತೆ ಅವೇನೊಂಜಿ ಸಿಂಕ್ರಿ ಗಡ್ಡಿಗ್ ತುರಿತುದು ಬಿಸಿ ಬಿಸಿ ತುರಿಪುನು ಏರ್ ಫಸ್ಟ್ ಆಪೇರ್ ಅಕ್ಕದಂತ ದಾಂಡಲೊಂಜಿ ಪ್ರೈಸ್ ಪಂಡ ಚಾಕ್ಲೇಟ್ ಅದ ಗಫೇತೆ 5 ಪೈಸೆದ ಚಾಕ್ಲೇಟ್ ಮಾತ ಅಂಚ ಅವೊಂಜಿ ಚಾಕ್ಲೇಟ್ ಒಂಜಿ ಗಿಫ್ಟ್. ಅಂಚ ಅಮ್ಮ ತುರೆ ಮೂರು ಒಂಜಿ ಇತ್ತಿರೆ ಕಡೆ ಅಂಚ ಬಿತ್ತು ಪೂರ ರಾಸಿ ಪೂರ್ನಾಗ ಹಿಂಗ್ ನೆಂಪಾಣ್ ದುಂಬುದು ಕಿಂಜಪ್ಪನಾಗ ಐಟ್ ತುಲೆಲಿ ನಾನು ಕನೈತೆ ತುಲಿಗೆ ಇಂಚ ಸಿಂಕ್ರಿ ಗಡ್ಡೆ ಇಟ್ಟು ತುರಿತದ ಮಲ್ಲಿಗೆ ಕಟ್ಟುಂಡು ಬಂದು ಒಂದು ಎಂಕ್ಲ ಕಾಂಪಿಟೇಷನ್ ದುಂಬು ಅವು ಇತ್ತಿನತೆ ಜೋಕ್ಲುಪ್ಪನಾಗ ಅಕ್ಕೆ ನಮ್ಮಡ ಕೇಂಡೆ ನಿಕ್ಕುಲು ಇಂಚಿನ ಮಂತೊಂದು ಇತ್ತರ ಅಂದ್ ಯಾಕೆ ಅಮ್ಮ ಪಂಡೆ ರಂದ್ ಯಾನ್ಲನ ಮಿಗ್ದಿಲ್ ಇಂಚ ಪೂರ ಗೊಬ್ಬ ಒಂದು ಇತ್ತ ಕಿಂಜಪ್ಪನಾಗ ಅಂದ್ ಐಕ್ ಬಕ್ಕ ದೊಡ್ಡಡ ಕೇಂಡೆ ಆರ್ನ ಆನ್ಸರ್ದ ಅದೊಪ್ಪು ಒಂದು ಆರ್ಡಕೇನಾಗ ಆರ್ ಪಂಡೇರು ಅಂದು ಎಂಕುಲು ಇಂಚಿನೇ ಇಂದು ಕೋಲುಗು ತುರಿತದಿಗೆ ಸಪೂರದ ಕೋಲು ಬರ್ಪುಂಡತೆ ಅವಿಕ್ ತುರಿತದು ಒಂದೇನು ಇಂಚ ಗೆಂಡಗಿಂಚ ಪತ್ತದ ಕಾಯ ತಿನ್ನೊಂದು ತಿತ್ತಿರಿಗೆ ಆ ಟೈಮ್ ಪಂಡ ಬಂಜಿಗೆ ಪೂರ ದಾಲ್ ಇಜ್ಜಂಡತೆ ಏರ್ ಕೊರ್ಪೇರು ಅಂಚ ಕಾತೊಂದು ಇತ್ತೀರ ಆ ಟೈಮ್ ಇತ್ತ ನಮಕ್ ಬೋಡಿ ತಿನ್ನತ್ಲ ಉಂಡು ಅವಳಾತ್ ವೇಸ್ಟ್ ಮಂತಂಡೆಲ್ಲ ಬೇಜಾರಾಪಿಲ್ನ ಇಜ್ಜಿ ಅಂಡ್ ಆ ಟೈಮ್ ಏರ್ ಕೊರ್ಪೇರು ಬಂದು ಕಾತೊಂದು ಇತ್ತೀರಿಗೆ ಅವೇ ನಿನ್ನೆ ನಿತ್ತೆಂದು ಪೂರ ವ್ಯಾಲ್ಯೂ ಇಜ್ಜಿ ಹೋಯ್ತೆ ದಪ್ಪು ಹಂಚಿ ತಾರ್ದ ಮುಂದೆಲಿಗೆ ಬಟ್ ಆ ಟೈಮ್ ನೆಲ್ಲ ಕಾಯ ತಿನ್ನೊಂದು ಇತ್ತೀರು ಅಂಚ ಇಂಕೊಂದೆಂತು ನೆಂಪಾಂಡ ಅಂಚ ನಿಕ್ಲೆಡಲ ಈ ವಿಷಯ